ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ ನಾಲ್ಕು ನಿಕಲಿನ ಮಾತಿನೆಲ್ಲ ಮೋಕೆಡೆದುಕೊಂಡೊಂದಲೆ ನಮ್ಮ ತುಳುನಾಡದ ಈ ಒಂಜಿ ಪುಣ್ಯದ ತಲಟ್ಟೆ ನಾಗ ನಡೆತ್ತೆ ಸರ್ಪ ಜಡೆಟ್ಟು ಬಲಿಪ ಬಾಯ್ಡೆ ಅವೇತೋ ಜನ ಕುಸಾಲ್ದ ಕಲಾವಿದರು ಉದಿತ ಬೈದರು ಆಂಡ ಒಂಜಿ ಮೂಜಿ ವರ್ಷದ್ದು ದುಮ್ಮು ಊಟ ಅಂಚಿತ್ತಿನ ಕುಸಾಲ್ದ ಕಲಾವಿದರನ ಪೊಲಬು ಹೆಚ್ಚು ಜನಕ್ಕೆ ಇಜ್ಜಿ ಖಾಲಿ ತುಳುನಾಡದ ಗಡಿಪುಡೆತ ಉಲಾಯ್ಡೇತರು ಅವು ಅಂಚಾರವಲ್ಲಿ ನಮ್ಮ ತುಳುತ್ತ ಪುಗಾರ್ಥದ ಕಲಾವಿದರಿಗೆ ಲೋಕಮಾನದಿಗೆ ತಿಕ್ಕೊಡು ಪಂಪಿನ ಅಂಗಲಿಪ್ಪದ ಒಟ್ಟುಗು ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದೊಂಜಿ ಲೇಸಿನ ಮೊಡೆಯರು ಕಟ್ಟಿಯರು ಅವೇ ಲೇಸೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಇನ್ನು ನಾಲ್ಗನಗ ನಾಲನೇ ಒಂಜಿ ಎಗ್ಗೆನು ತಗೊಂಡು ನಾಲನೇ ಗೆಡ್ಲ ಮಲ್ಲ ಮಟ್ಟದ ಸಾಕಾರವನ್ನು ಕೇನ್ ಪ್ರಾಪರ್ಟೀಸ್ ಕೊರ್ನೆಟ್ ಹತ್ರ ಈ ಲೇಸ್ದ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಒಂಜಿ ಮಲ್ಲ ಲೇಸಿಗೆ ತೆರಣ ದಿಂಜನಲ ಆತೆ ಮುಖ್ಯ ಅವನು ಬಲಕೂಟನಲ ಆತೆ ಮುಖ್ಯ ಅವನು ಬೆರಿತಾಂಗ ಕೊರ್ಪಿನಲ ಆತೆ ಮುಖ್ಯ ಅವನು ಆ ಒಂದು ಬಲಕೂಟವನ ಕೆಲಸನು ನಮ್ಮ ಮಾಜಿ ಸಚಿವರ ಕೃಷ್ಣಜಯ ಪಾಲೆಮಾರ್ಮೇನ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜಿ ಮುಕುಲು ಅಂಚನೆ ಅಜಿತ್ಯರ್ನ ಮುತಾಲಿಕೆದ ಸಿಟಾಡೆಲ್ ಡೆವಲಪರ್ಸ್ ಮುಕುಲು ಕೊರೊಂದುಲೇರು ಅಂಚನೆ ಒತ್ತುಡು ಸಾಕಾರ ಮಲ್ತೊಂದುಲೇರು ಅರುಣ ಮಸಾಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮೊಲಾಯ್ಕದಿ ಸಾರಿ ಶಾಪೆ ಅಂಚನೆ ಮರ್ಗಿಳ್ಳು ಸಾಕಾರ ಮಲ್ತೊಂದುಲೇರು ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಶಶಿ ಡಿಟರ್ಜೆಂಟ್ ಕೇಕ್ ಅಂಚನೆ ವಿಜಯನಾಥ್ ಎಕ್ಸ್ಟೀರಿಯರ್ಸ್ ಅಂಡ್ ಇಂಟೀರಿಯರ್ಸ್ ಎಗ್ ಸಂಡೇ ಜಸ್ಟ್ ಜ್ಯೂಸ್ ಮೀಕೂಲ್ ಉಷಾ ಜ್ಯುವೆಲರಿ ಸರ್ಪ ಕೋಟ್ಸ್ ಕೊಚ್ಚಿನ್ ಬೇಕರ್ಸ್ ಮ್ಯಾಂಗ್ಳೂರ್ ಅಂಚನೆ VS ವೆಂಚರ್ಸ್ ಅಂಚನೆ ಮೆರಿಡಿಯನ್ ಬೇ ರಿಸಾರ್ಟ್ ಆ್ಯಂಡ್ ಸ್ಪಾ ಮಕ್ಕಳ ಮಾತಾ ಸಾಕಾರ ನೆನವರಿಕೆ ಮಲ್ತೊಂದು ಕುಡರ ನಿಕಲೆನ್ ಎದುಕೊಂಡೊಂದಿಲ್ಲ ಈ ನಿತ್ತ ಈ ಎಗ್ಗೆಗೆ ಈ ಕಲಕ್ ಬರೊಂದುಲೇರು ಒಂದೇ ಊರ್ದ ಜವಣೆರು ನಮ್ಮ ಜವನೇರು ಮಿಜಾರ್ ಆ ಒಂಜಿ ಮಿಜಾರ್ದ ಜವಣರಿಗೆ ಹೊಸ ದೇಕಿನ ಕೊಡ್ತಿನಾರು ಹೊಸ ಉಲ್ಲೇಸನ ಕೊಡ್ತಿನಾರು ಮಿಜಾರು ಗೊತ್ತದ ಹರಿಪ್ರಸಾದ್ ಶೆಟ್ರು ಮಿಜಾರು ಗೊತ್ತದ ಹರಿಪ್ರಸಾದ್ ಶೆಟ್ರನ ಮುತಾಲಿಕೆದ ನಮ್ಮ ಜವನೇರು ಮಿಜಾರ್ದ ಕಲ್ಲ ಇಚಾರ ದಾದಾಂದ ಪಂಡ ಇನಿಕಾನಗ ಸುಮಾರು ಸಿನಿಮಾಲ್ ಬರ್ಪುಂಡು ಅವು ಬೆತೆ ಬೆತೆ ಭಾಷೆ ಬರೋದುಂಡು ನಮ್ಮ ತುಳು ಪರ್ಯಾವು ಕನ್ನಡ ಪರ್ಯಾವು ಹಿಂದಿ ಇಂಗ್ಲೀಷು ಪರ್ಯಾವು ತಮಿಳು ತೆಲುಗು ಪರ್ಯಾವು ಅಂಡ ನಮ್ಮ ಸಂಸ್ಕೃತಿನ ಒರಿಪವನ ಬುಲೆಪವನ ಕೆಲಸನು ಹೆಚ್ಚಿನ ಸಿನಿಮಾಲ್ ಮಲ್ತೊಂದಿಜ್ಜಿ ಆ ಕೆಲಸ ಸಿನಿಮಾದ ಉರುಟ ಅಂಡ ಎಂಚಾವು ಪನ್ಪಿನೇನು ತೆರಿಪಾರೆ ಬರಲೇರು ನಮ್ಮ ಜವನೇರು ಮಿಜಾರ್ ಎದುಕೊನುಗ ಕೈಗ್ಲೇನು ಗೋಡಿಯಾದ ಅಂದು ಮೇಡಮ್ ಅಂದು ಏಡಿ ಬಂಡ ದೆಂಜತ್ತು ಮೇಡಮ್ ಏಡಿ ಫಿಲ್ಮ್ ಏಜೆನ್ಸ್ ತಾದೆ ಓಲು ಗೇಟ್ ತಪ್ಪಿದೇವಲಾರ ಮೇಡಮ್ ಉಲಾಯ್ ಬಲೆ ಅದೇ ಗೇಟ್ ಮಾಡ್ತೀನ ಗೇಟ್ ಲೈಟ್ ಒಂದು ಬಲೆ ಫಸ್ಟ್ ಟೈಮ್ ಒಂಜಿ ಎರಡು ಬಾಡ್ನೇದ ಕೊಂಚ ಪುಣ್ಣು ಬರೋದುಂಡಿಡೆ ಯಬ್ಬ ಇನಿ ದನಿಲೆಜ್ಜೆ ಮಗೆ ಇನಿ ರೈಸಿಯೇ Oh my God! ABC ಪರಿದಿಂಡು ದಾದೆ ಕುಂಟು ಸ್ಟಿಚ್ ಪಾಡೋದು ಮೇಡಮ್ ತುರು ನಿನ್ನ ಬಾಯಿಗೆ ಸ್ಟಿಚ್ ಪಾಡ್ ದೊಡ್ಡರಿ ಒಂದುಂಡು ಬಾಸದ ಅಂತಿನ ಅವಳು ಗೇಟ್ ಲಾಗಿ ಒಂದು ಬಂದಾಗ ಕುಂಟು ಬರೀ ಬನ್ನಿ ಅನು ಅಂದೆ ಮೇಡಮ್ ಏಡಿ ಫಿಲ್ಮ್ ಏಜೆನ್ಸೀಸ್ ಒಂದುವೆ ಮೇಡಮ್ ಒಂದುವೇನಾ ಯಾನಿಗೆ ಫೋನ್ ಮಾಡ್ತಿದ್ದೆ ಗೇಟ್ ದಪ್ಪಿದೆ ಇಲ್ಲ ಎಂದು ಓ ಈರೇನಾ ಬಾಪ್ರೆ ಬಾಪ್ ನಿಖಲ್ ಆಡ್ ಕೊಡ್ತಿತ್ತಾರತ್ತೆ ನಿಖಲಿಗೆ ಹೀರೋಯಿನ್ ಬೋರ್ಡ್ ನೆಕ್ಸ್ಟ್ ಪ್ರಾಜೆಕ್ಟ್ಗೆ ಅಂತ ಮೇಡಮ್ ಯಾ ನೈಕ್ ಬೈದಿನಿ ಎನ್ನ ಪುದರ್ ಐಶ್ವರ್ಯನಾ ಹಾ ಮೇಡಮ್ ಇರೊಂಚೂರು ತೋರ ತರದ್ಲತೆ ಯಾನ್ ಅಭಿಷೇಕ್ನ ಬಡಿದ ಐಶ್ವರ್ಯತ್ ನಿಖಲ್ ಆಡಿಡ್ ಏನೇ ಕೊಡ್ತೀನಿ ಪೊಣ್ಣು ದಷ್ಟ ಪುಷ್ಟವಾದ ಉಪ್ಪೊಡೊಂದು ಕೊಡ್ತೀನಿ ಅಂತ ಐಕಿ ಯಾನ್ ಬೈದಿನಿ ಬಾರಿ ಶೋಕಂಡ್ ಬಾರಿ ಸ್ಮಾರ್ಟ್ ಉಳ್ಳಾರು ಐ ಲೈಕ್ ಯು ಪಂಡಿ ಲೆಕ್ಕ ಪ್ರೊಡ್ಯೂಸರ್ ಇರೇನ್ ತೂ ನಾನೇ ಗೊತ್ತಾಪು ನಿನ್ನ ಮುಸುಂಟು ಪ್ರೊಡ್ಯೂಸರ್ ಅತ್ತಂದು ಓಲ್ಲೇರು ಅಲೇವಲು ಓ ಮೈ ಗಾಡ್ ಪ್ರೊಡ್ಯೂಸರ್ ನಂದು 3 days ಬಿಡ್ದು ಶೂಟಿಂಗ್ ಓಲು ಕನ್ಯಾಕುಮಾರಿ ದಾಯ ಶೂಟಿಂಗ್ ಅಂದ ದಾಯ ಪಂಡ ಎಂಕಲೆಗೆ ಮೂಲಕ ಸರಿ ಕಟ್ಟ ಇನ್ನ ತೋಡು ತಿಕ್ಕಜಿ
ಅವು ಕನ್ಯಾಕುಮಾರಿ ಉಂಡಿಗೆ ಅಂದು ಅಂಚದು 3 days ಬಿಡ್ದು ಎಂಕಲ್ ಅವ್ರು ಫ್ಲೈಟೆಡ್ ಫೋನಿಲ್ಲ ಆ ಫೋನಾಗ ತಾದಿಟ್ಟು ಇದೇನಿ ಅನ್ ಪಿಕಪ್ ಮಲ್ಪೆ ಓಕೆ ಟೇಕ್ ಕೇರ್ ಡಾರ್ಲಿಂಗ್ ಬಾಯ್ ಬಾಯ್ ಹಾಯ್ ಸರ್ ಹಾಯ್ ಯಾನ್ ನಿಖಿಲ ಆಡ್ ಏಜೆನ್ಸಿ ಏಡಿ ಏಜೆನ್ಸಿಗೆ ನಿಖಿಲು ಹೊಸ ಆಡ್ ಕೊಡ್ತಾರತ್ತೆ ಫಿಲ್ಮಿಗೆ ಹೀರೋಯಿನ್ ಬೋರ್ಡ್ ಒಂದು ಯಾ ಐಕೆ ಅನ್ಬೈತೀನಿ ಎನ್ನ ಪುದರ್ ಐಶ್ವರ್ಯ ಐಶ್ವರ್ಯ ದಾಯ್ ತಿರ್ಗಾಯಿನಿ ಯಾನಿರ ಕರೆಕ್ಟ್ ಫಿಟ್ ಉಲ್ಲರ ಇಜ್ಜ ಟೆಸ್ಟ್ ಮಾಡ್ತೀನಿ ದಾಯಪಟ್ಟ ಎಲ್ಲ ಶೂಟಿಂಗ್ ಇರೋ ತುಂಬ ಪಾಪಿಲ್ಲ ಕಾವರೆ ಬಲ್ಯತ್ತೆ ನೋಟಿ ಯಾರು ಎಂಚೊಲ್ಲ ಈರು ಸೂಪರ್ ಉಲ್ಲರ್ ಮೇಡಮ್ ಎನ್ನ ನೆಕ್ಸ್ಟ್ ತುಳು ಪಿಕ್ಚರ್ಗೆ ಹೀರೋಯಿನ್ ಓ ಮೈ ಗಾಡ್ ಯಾನ್ ಹೀರೋಯಿನಾ ಯಾನ್ ಹೀರೋಯಿನಾ ಯಾ ನೆಕ್ಸ್ಟ್ ಪಿಕ್ಚರ್ ದ ಪುದರ್ ಇಂಚ ಪಿಕ್ಚರ್ ದ ಪುದರ್ ಬಲ್ಲ ಉಮ್ಮಿ ಸರ್ತಿ ಬೊಲ್ಲಾಡು ಪೋಯ್ಲಕ್ಕನೆ ಮೇಡಮ್ ಓ ಸಾಯ್ತು ಹೋಗ್ತೀನಿ ಉಂಬೆ ಪ್ರೊಡ್ಯೂಸರ್ ಹತ್ತು ಮೇಡಮ್ ಪ್ರೊಡ್ಯೂಸರ್ ಅತ್ತಿ ಓಕೆರ್ ಉಂಬೆ ಅಂಕಲ್ಲ ಪೈಂಟರಿಯೇ ಪಂಡ ಮೇಕಪ್ ದೇ ಎಬಿಸಿ ಮೇಕಪ್ ಎಂಚಿನ ಮೇಕಪ್ ಅನ್ನಾತು ಚಲ್ಲು ಮಲ್ಪರ್ ಮೇಕಪ್ ಅನ್ನ ಏನಾತು ಚಲ್ಲಿಜ್ಜೆ ಯಾನ್ ನಮ್ಮ ಪ್ರೊಡ್ಯೂಸರ್ನ ಬಾರಿ ಕ್ಲೋಸ್ ಯಾನ್ ಲಾರ್ಲ ಸಂಬಂಧ ಆತ್ ಕ್ಲೋಸ್ ಕ್ಲೋಸ್ ಓ ಮೈ ಗಾಡ್ ಐ ಜಸ್ಟ್ ಲವ್ ಇಟ್ ಓಕೆ ಯಾ ಆತ್ ಮಲ್ಲ ಪ್ರೊಡ್ಯೂಸರ್ ಈ ರಾಡ ಈತ್ ಕ್ಲೋಸ್ ಇಲ್ಲರೆ ಎಂಚ ಅವು ಜಪಾನ್ ಸುನಾಮಿ ಪೋಯ್ಲಕ್ಕ ಆ ಜಪಾನ್ ಬಂಡ ಮೇಡಮ್ ಜಪಾನ್ ಬಂಡ ಎನ್ನ ಅಜ್ಜಿ ಜಪಾನ್ದಾರ್ ಓಕೆ ಓಕೆ ಅಜ್ಜಿ ಜಪಾನ್ದಾರ್ ಬಟ್ ಎನ್ನ ಮೂಲದ ನಾಗಪುರ ಜಪಾನ್ ಓ ಮೈ ಗಾಡ್ ಓ ಮೈ ಗಾಡ್ ಎನ್ನ ಅಜ್ಜರ ವರ್ಷಗಳ ಪೋತು ತನ್ನ ಮೈತು ಬರ್ಪೇರು ಜಪಾನ್ ದಟ್ಸ್ ಸೋ ಸ್ವೀಟ್ ಆಫ್ ಯು ಈರ್ನ ಕುಟುಂಬದಕ್ಕೂ ಪೂರ ಜಪಾನ್ ಟೈಪ್ ರಿಯಲಿ ಓಕೆ ದಟ್ಸ್ ಓಕೆ ಇತ್ತೀರ್ನ ಅಜ್ಜರು ಒಳ್ಳೆರು ಅಜ್ಜರು ಆಯ್ತ ಕತೆ ಮಿನಿ ಕೇಂಡಟ ಮೇಡಮ್ ಆನಿ ನಾಗರ ಪಂಚಮಿ ದಾನಿ ಎನ್ನ ಅಜ್ಜರು ಹೆಲಿಕಾಪ್ಟರ್ ಸ್ಟಾರ್ಟ್ ಮಾಡ್ತದ ಒಂಜಿಕೊಂಡ ಪೇರು ರಡ್ಡು ಬೊಂಡ ಒಂತೆ ಪರ್ಂದು ಎಷ್ಟು ಗಂಟೆಗೆ ಕರೆಕ್ಟ್ 4 ಗಂಟೆಗೆ ಅಂದೆ ಚಳಿ ಅರ್ಥ ಮಾಡ್ತಾನು ಬಿಡ್ಲಿ ಮೇಡಮ್ ಅಂಚ ಹೆಲಿಕಾಪ್ಟರ್ ಒಂದು ಎಡ್ಮ ಗುಜ್ಜೆ ಪಾಸ್ ಒಂದು ಪಿದಾಡ್ನಾಗ ಗುಜ್ಜೆದಾಗಿ ಹಪ್ಪಳ ಮಲ್ಪರೆ ದಾಯಕ ಸಾಯ್ತು ಬೋತಿನ ಹೆಲಿಕಾಪ್ಟರ್ ಎನ್ನ ಅಜ್ಜರ್ನ ಗುಜ್ಜದ ಮರ ಎನ್ನ ಅಜ್ಜರ್ನ ನಿಕ್ಕಿದಾಗಿ ಅಧಿಕ ಪ್ರಸಂಗ ಮನಿ ಪಂದೆಕುಲ್ಲು ಒಂದು ದುಃಖದ ಸಿಚುವೇಶನ್ ಪನ್ನಗ ಅಂಚ ಹೆಲಿಕಾಪ್ಟರ್ ಆ ಚಳಿக்கு போனಗ ಮೇಡ ಅಜ್ಜರೆ ಚಳಿ ಜಾಸ್ತಿ ಆದ ಹೆಲಿಕಾಪ್ಟರ್ ಫ್ಯಾನ್ ಬಂದ್ ಮಾಡ್ತಾರೆ ಬುಕ್ಕದ ದಂಡು ಹೆಲಿಕಾಪ್ಟರ್ ತಿತ್ತ ಅಜ್ಜರ್ ಮಿತ್ತು sad, okay? So sad. I really can't feel it. Yeah. I'm sorry. It's okay. Sorry. Okay. ಪನ್ಲೆಕೀರ್ ಜಪಾನ್ ದಾದ ಮಲ್ತೊಂದಿರ್ತಾರೆ ಯಾನ್ ಜಪಾನ್ ಮೀನ್ ಮಾರ್ನು ಎಬಿಸಿ ನರಕದೆ ಮೀನತ್ ಮೇಡಮ್ ಆ ಕಿಚ್ಚಿ ಮೀನತ್ ಒಂದು ಜಪಾನ್ ಮೇನ್ ಮಾರ್ಕೆಟ್ ಉಂಡತೆ ಆ ಮೇನ್ ಮಾರ್ಕೆಟ್ ಬರೀಟಿಂಚ ಗಲ್ಲಿ ಉಂಡು ಆ ಗಲ್ಲಿಡಿಂಚ ವರ್ಕ್ ಆದ ಪೋನ ಕೊಂಚ ಆಮ್ಲೆಟ್ ಅಂಗಡಿ ಉಂಡು ಮೇಡಮ್ ಜಪಾನ್ ಆಮ್ಲೆಟ್ ಅಂಗಡಿ ಎಂಚ ಬತ್ತಿನು ಮೇಡಮ್ ತೆಗೆದು ಕೇಳಿ ಮೇಡಮ್ ಆಗ್ ಎಜುಕೇಶನ್ ಇಜ್ಜಿ ಜಪಾನ್ ದಾನಿ ಪೂಂಜೆ ಇಜ್ಜ ಜಪಾನ್ ಪೆರಡೆ ಇಜ್ಜ ಜಪಾನ್ ಪೆರಡೆ ದಾನಿ ಉಂಡ ಅವು ತೆಚ್ಚಿರಿ ಪೂಜಾ ಅವಕ್ಕೇನು ಮೇಡಮ್ ಕರೆಕ್ಟ್ ಯಾ ಸೋ ಸ್ವೀಟ್ ಆಫ್ ಯು ಐ ಜಸ್ಟ್ ಲವ್ ಯು ತುಂಬಾ ಬರ್ಲಿ ದಾದ ಮಲ್ತೊಂದಿರ್ತಾರೆ ಯಾನ ಜಪಾನ್ ಬಿಸ್ನೆಸ್ ಏನ ಬಿಸ್ನೆಸ್ ಎರುಮೆ ಅಂತೀನಿ ಮೇಡಮ್ ಅತ್ತ ಕಿಚ್ಚಿ ಬಿಸ್ನೆಸ್ ಫಂಡ್ ಏನ ಬಿಸ್ನೆಸ್ ಟ್ರಾವೆಲಿಂಗ್ ಏಜೆನ್ಸಿ ಓ ಮೈ ಗಾಡ್ ಜಪಾನ್ ಟ್ರಾವೆಲಿಂಗ್ ಏಜೆನ್ಸಿ ಐ ಜಸ್ಟ್ ಲವ್ ಇಟ್ ಸಾರಿ ಟ್ರಾವೆಲಿಂಗ್ ಏಜೆನ್ಸಿ ಐ ಜಸ್ಟ್ ಲವ್ ಟ್ರಾವೆಲಿಂಗ್ ಏಜೆನ್ಸಿ ಪೀಪಲ್ ಅ ಲಾಟ್ ಟ್ರಾವೆಲಿಂಗ್ ಏಜೆನ್ಸಿ ಏನಪುರ ಗಾಡಿ ಇತ್ತು ಏನಡ ಅವಳು ಮಲ್ಲ ಟ್ರೈಲರ್ ಮಲ್ಲ ಓಲ್ವೋ ಮಲ್ಲ JCB ಮಲ್ಲ ಒಮಿನಿ ಬೊಕ್ಕ ಮಲ್ಲ ರಿಕ್ಷಾ ಈರಡ ಪೂರ ಮಲ್ಲನೇನ ಎಲ್ಲಿ ದಾಲಜ್ಜ ಎಲ್ಲಿಯ ಒಂದು ಆಂಬ್ಯುಲೆನ್ಸ್ ಇತ್ತದು ಹೌದಾ ಹೇಗೆ ಲಾಸ್ಟ್ ಮ್ಯಾನ್ ಕೊನಾರೆ ಕಿಚ್ಚಿ ಮೇಡಮ್ ಕಿಚ್ಚಿ ಮೇಡಮ್ ಈಟ್ ಪೂರ ಇತ್ತು ಮೇಡಮ್ It's okay. Budle, I just love traveling agency people a lot, okay? Yo. It's okay.
ಇದು ಈತ ಪೂರ ಗಾಡಿ ಉಂಡು ಅವು ಪೂರ ಬೊಲ್ಲೋಡ್ ಬೋತುನು ಅಂಚತ್ ಮೇಡಮ್ ಬೊಲ್ಲೋಡ್ ಬಂಡ ಮೇಡಮ್ ಬೊಲ್ಲೋಡ್ ಬಂಡ ಆನಿ ಜಪಾನ್ ಆಯುಧ ಪೂಜೆ ದಾನಿ ಓ ಮೇಡಮ್ ತೆಗೆದು ಬುರಿಯ ಜಪಾನ್ ಓಲಿ ಆಯುಧ ಪೂಜೆ ಅಪ್ಪನು ಓ ಸಾಯ್ತು ಬತ್ತಿನ ಜಪಾನ್ ನಕುಲ್ దాని దేవస్థానం ఆపుజారా వాళ్ళు కోరదాట ఆపుజామా వాళ్ళు కమ్ముల ఆపుజా అప్పుడు దాని పూజ ఆపుజారా దాడికి లింబబులు కట్టుజారా ఈ జపాన్ పోతానా ఇచ్చ మని పండుగలు అంచ మేడం ಜಪಾನ್ ಆಯುಧ ಪೂಜೆ ದಾನಿ ಯಾ ಒಂದು ಟೈಮ್ ಉಂಟು ಮಾರೆ ಜಪಾನ್ ಆಯುಧ ಪೂಜೆ ದಾನಿ ಪಂಡ ಮಾತೆಲ್ಲ ಮುಲ್ ಗಾಡಿನ ಪೂರ ಇಂಚ ಸರ್ವಿಸ್ ಸ್ಟೇಷನ್ ದೆಕ್ಕಿರತ್ತೆ ಎಂಕಲ್ಡ ಪಂಡ ಅವ್ಳು ಐವ ಗಾಡಿ ಅತ್ತೆ ಆ ಸರ್ವಿಸ್ ಸ್ಟೇಷನ್ ದೆಕ್ಕರ ಪೂಜಿ ಐಕೆಂಕಲ್ ಸಮುದ್ರದ ಬರೀಕ್ ಕೊಂದು ಅವ್ಳ ಗಾಡಿಲೇ ಪೂರ ದೆಕ್ಕಿನಾಗ ಮಲ್ಲ ಒಂಜಿ ಬಲ್ಲ ಬತ್ತು ಗಾಡಿ ಕೊಟ್ಟೋಗ್ಬೋಯ್ತು ಮೇಡಮ್ ಮಲ್ಲ ಬೊಲ್ಲೋಡು ಗಾಡಿಲ ಬೋಯ್ನಿ ಈ ಮೇಟು ಬೇನ ಮುಂದುಲ ಬೋಯ್ನಿ ಕಿಚ್ಚಿ ಮೇಡಮ್ ಕಿಚ್ಚಿ let him be whatever it is just listen to my voice okay what I'm saying ఏ తండల ఇది పూర మల్తున్నారు కొంచెం పాతర ಬಂದ್ರೆ ಮಲ್ಲೆ ಮಸ್ತ್ ಹ್ಯಾಂಡ್ಸಮ್ ಉಲ್ಲರ್ I love you baby ಬರ್ತೇನೆ ಬೇಡ ಓಂಡಾಯ್ತು ಕಿಚ್ಚಿ ಮೇಡಮ್ ಕಿಚ್ಚಿ and budle ir japan itu male traveling agency owner itu handsome ullar ir banjigada tinpare yan nerade she I want me parade. You mean chicken? Chicken, yeah, right. Wow. I education is jate. Yes, I know. I parade one pini. Okay. Parade one chicken. Yeah, gotainate. Umbe warmane class ide anma sari fail madam. Oh shit, man. Yeah. That's not good, okay? Aike umbe gotabdi. Yeah, actually tinoni parade butter. Parade butter. Umbe not to share the anla hala enan. Panda chicken butter. Okay. Chicken manchurian. Okay. Chicken 65, chicken 125, chicken 85, DSP plain chicken, DSP black chicken. ಅವು ಲಾಸ್ಟ್ ದ ಡಿ ಎಸ್ ಬ್ಲ್ಯಾಕ್ ಲ ಪ್ಲೈನ್ ಲ ದಾದೆ ಈ ಚಿಕನ್ ಐಟಮ್ ಪೂರ ಉಲೈ ಪೋಡಾಂಡ ಒಂತೆ ಬೋರ್ಡ್ ಹಾಪುಂಡೆ ಒಂತ ಬೇಟ ಅಂಚ ಓನ್ಲಿ ಬಟರ್ ಮೇಡಮ್ ಇಟ್ಸ್ ಓಕೆ I just love traveling agency people you was very smart okay by the by tu irla must smart learn padleka irdada bele alpunu ಯಾನ ಹಳೆ ಪ್ಲಾಸ್ಟಿಕ್ ಪೇಪರ್ ಗುಜರೆ ಮಾರ್ನೆ ಓ ಮೇಡಮ್ ಯಾನ್ ಗುಜಿರ್ ಯಾನ್ ಗುಜಿರ್ ಮಾರ್ನೆ ಅತ್ತ ಮೇಡಮ್ ಯಾನ್ ಮುಲ್ತ ಮ್ಯಾನೇಜರ್ ಯೇ ವಿಸಿಟ್ ಬಕ ಸಾರಿ ಓಕೆ ಡೋಂಟ್ ಫೀಲ್ ಬ್ಯಾಡ್ ಓಕೆ ಪಂಡ್ಲಕ್ಕೆ ಈ ಸ್ಮಾರ್ಟ್ ಅಲ್ಲಿ ಇರ್ದಾರೆ ಪರ್ ಯಾನು ಮೇಡಮ್ ಯಾನ್ ಉಂಬೆಲ ಕತ್ತಿಯ ಮೇಡಮ್ ಯಾನ್ ಪ್ಯೂರ್ ವೆಜ್ ಮೇಡಮ್ ಪ್ಯೂರ್ ವೆಜ್ ಓ ಮೈ ಗಾಡ್ ವಾಟ್ ಆರ್ ಯು ಸೇಯಿಂಗ್ ಸತ್ಯ ಬರಂದುಲ್ಲರ ದಾದಾ ಕ್ಯಾನ್ ಐ ಸೇ ಒನ್ ಥಿಂಗ್ ಓ ಯಾಲ್ಲ ಪ್ಯೂರ್ ವೆಜ್ ಯಾಲ್ಲ ವೆಜ್ ಸೇಮ್ ಎಂಚಿನ ಮೇಡಮ್ ವೆಜ್ ಆಯ್ ಒಂದು ಅನ್ಎಜುಕೇಟೆಡ್ ಪಂಡೆ ಈನ ನಂಬ್ಯಾರ ಈನ ಪ್ಯೂರ್ ವೆಜ್ ಆಗ ಪರ್ನಗ ಮಾಸ ನಾಯ್ದಲಾಪುಡು ಪುಚ್ಚದಲಾಪುಡು ಆಯೆ ಪ್ಯೂರ್ ವೆಜ್ ದಾನ ಹಣ ಬರ ಯಾನ್ ತೋಜಾಡಿರಿ ಒಂದು ನಿಮಿಷ ಉಂಟ್ಲೆ ಇನ್ನು ಇಲ್ಲ ಕೈಪಿನ ಅಣ್ಣ ಇನಿ ಬೂತಾಯ್ ಪ್ಯೂರ್ ವೆಜ್ ಬೂತಾಯ್ ಸಿ ಮಲ್ಲೆ ಜಾವ್ ಪೂರ ಪಡ ಪಂಡೆ ಮೇಡಮ್ ಪಂಡಿಲಕ್ಕ ಈ ರೀತಿ ನಡೆ ಏತ್ ಪೊಂಡುಲೆಗೆ ಮೇಕಪ್ ಮಲ್ದರಿ ಆಯ್ತ ವಿಷಯ ಒಂಜಿ ಕೇನೊಚ್ಚಿ ಮೇಡಮ್ ಯಾನು ಅವನ್ ಪೂರ ಪನ ಬರ್ಪಿನ ಅಭ್ಯಾಸ ಇಜ್ಜಿ ಎಂಡ ಪನ್ಲೆತ್ತ ಈ ಕೇಂಡರನ್ನು ಮಾತ್ರ ಈ ಕರೀನಾ ಕಪೂರ್ನು ಬೊಲ್ದು ಮಲ್ದಿನ ಏರ್ ಮೇಡಮ್ ಏರು ಯಾನತ್ತ ಓ ಮೈ ಗಾಡ್ ಹಾಟ್ ಸ್ಟಾರ್ ಯಾ ಕರೀನಾ ಕಪೂರ್ ಎಂಕುಲ್ ದುಮ್ಮುರ್ ದಿಂಚಿಲ ಕಪ್ಪುನು ಬೊಲ್ದು ಮಲ್ಪುನ್ ಪೂರ ಎಂಕುಲೆ ಇತ್ತ ಪೂರ ಅವನ್ ಪ್ರಚಾರ ಮಲ್ಪುರ ಎಂಕುಲ ಅದ ಪ್ರಚಾರ ಮಲ್ದಿಜ ಓಕೆ ಕರೀನಾ ಕಪೂರ್ ಒಂಜಿ ಈತ್ ಮಲ್ಲ ಸ್ಟಾರ್ ಆರ ಕಾರಣ ಏರ್ ಮೇಡಮ್ ಏರು ಯಾನತ್ತೆ ಯು ಆರ್ ರಿಯಲಿ ವೆರಿ ನಾಟಿ ಯಾ ಬೊಕ್ಕ ಆಲೊಂಜಿ ಈತ್ ಮಲ್ಲ ಇಲ್ಲಿ ಗಟ್ಟೆ ಲೈಕ್ ಕಾರಣ ಏರ್ ಮೇಡಮ್ ಏರು ಯಾನತ್ತೆ ಮೇಡಮ್ ಮೈ ಗಾಡ್ ಯಾ ವೆರಿ ಸ್ವೀಟ್ ಯಾನ್ ಪನಂಬರ್ ಪೂಜೆ ಆತೆ ಬೊಕ್ಕ ಆಲ್ ಮಾರಿನ ಮದ್ಮೆ ಲೈಕ್ ಕಾರಣ ಏರ್ ಮೇಡಮ್ ಏರು ಯಾನತ್ತೆ ಮೇಡಮ್ ರಿಯಲಿ ಐ ಕ್ಯಾನ್ ಜಸ್ಟ್ ಬಿಲೀವ್ ಯೋ ಯಾಕೆ ಬಿಲೀವ್ ಅಪ್ಜಿ ಮುರಾನಿ ನೆಲೆಗೊಂಜಿ ಬಾಲೆ ಅಂಡ್ ಐಕ ಕಾರಣ ಏರು ಯಾನತ್ತ ಮೇಡಮ್ ತೆಗೆದು ಬುರಿ ನಾಟಿ ಫೋರ್ ಮಂಡೆ ಐ ಜಸ್ಟ್ ಡೋಂಟ್ ಲವ್ ಯು ಗೋ ಅವು ಯಾನತ್ತು ಮೇಡಮ್ ಐಕಲ್ನ ಕಣ್ಣನಿ ಕಾರಣ ಸಾರಿ ಮೇಡಮ್ ಬಾತೇರು ಬರ್ತು ದೇ ಎಂಗಲ ದನಿ ಬತ್ತೇರು ಪ್ರೊಡ್ಯೂಸರ್ ಪ್ರೊಡ್ಯೂಸರ್ ಮೇಡಮ್ ಬೇ ಬೋರ್ ಮಂಡದೆ ನರಮನೆ ತಾಲ ಎಡ್ಡೆತ್ತವೆ ದೇ ಮೇಡಮ್ ಆಡ ಪಾತಿರಚ್ಚಿ ಮೇಡಮ್
ಯಾನ್ ಬರ್ತಾ ಮೇಡಮ್ ಬಾಯ್ ಬಾಯ್ ಮಿಸ್ ಯು ಟು ಮಿಸ್ ಯು ಓಮೆ ತೆಂಜಿ ಹಳೆ ಪ್ಲಾಸ್ಟಿಕ್ ಪೇಪರ್ ಗುಜರಿ ಸಾಯ್ತು ಹೋಗ್ತೀನಿ దాని బండ ఓ ప్రొడ్యూసర్ ఏం చేశానా ప్రొడ్యూసర్ మీకు ఎందుకు చెప్పా యాన్ ప్రొడ్యూసర్ ఉండదు యాన్ Come on, director. Salam, star maker. Illi ella bari actors. Beku olle character. ಆಯ್ ಪೋಡಿ ಅಂತ ಯಾನ್ ಪೋಡಿದೆ ಮೇಡಮ್ ప్రొడ్యూసర్ ప్రొడ్యూసర్ ఏం చెప్పి ప్రొడ్యూసర్ ఈయనందరు ప్రొడ్యూసర్ బండ ఈత్ మళ్ళీ ఒప్పిందా ఆయకుంటే ఈతే మళ్ళా హెచ్చి బండ ఈత్ మళ్ళా అవి నాకే ఆయే ఈత్ మళ్ళా హెచ్చి బండ ఈత్ మళ్ళా హెచ్చి బండ ఈత్ మళ్ళా అవి ప్రొడ్యూసర్ ఈత్ మళ్ళా ತಾನವೆ ಪೊಣ್ಣುలు ಇತ್ತಿನ ಬಾರಿ ಬಗಲನೆ ಮೂಜಿಗಾಸ್ತೆ ಯಾನ್ ಪನೊಂದಿತ್ತೀನಿ ಆ ಈತ್ ಮಲ್ಲ ಅಂಡಲ್ಲ ಏತೇತ್ ಮಲ್ಲ ಪಿಕ್ಚರ್ ಮಲ್ ತೊಂದಿತ್ತೇರು ಪನೊಂದಿತ್ತೀನಿ అందంది ಕರೆಕ್ಟ್ ಎನ್ನ ಕಾರಣಿಕನ್ ಬುಡ್ಪಾದ್ ಬನ್ನಿ ಸೈಪನ ಬುಡ್ಪಾನಗಿರ್ ಬತ್ತ ಸಾಯ್ತಾರು ನಮ್ಮೆ ಮರ್ಲು ಕಟ್ಟೊಚ್ಚಿ ನಾನಿದ ಗೊತ್ತುಂಡತ ಒಂದು ದಾದಾಯಿನಿ ಅವು ದುಂಬಾರೆ ನಮ್ಮ ಮಿಜಾಟ್ ಜ್ಯೂಸ್ ಅಂಗಡಿ ಇತ್ತು ನೈತ್ ಅಭ್ಯಾಸ ಸರ್ ಓ ಮರೆಯಲಾರೆ ಓಯ್ ದಾದವೆ ಈರ್ ಪ್ರೊಡ್ಯೂಸರ್ ಅಂದ್ ಆಲೆ ನಮ್ಮ ಹೊಸ ಪಿಕ್ಚರ್ ಬೈತಿನ ಹೀರೋಯಿನ್ ಅಂದ್ ಐಕ್ ಯಾನ್ ದಾದ ಪನ್ಪಿನ್ ಪನ್ನಗ ಪನ್ను ಮದ್ಮೆ ದುಂಬೆ ಬಾಯ್ಕೆ ಬೊಚ್ಚಿಂದ್ ಮೂಜಿಗಾಸ್ತೆ ಮನ್ಪಂದೆ ಕುಲ್ಯಾಂಡಿಂದ ಗೊತ್ತುಂಡತ ಸರ್ ಓ ಪನ್ಲೆಮ್ಮ ಎಂಕ್ ಚಾನ್ಸ್ ಬೋರ್ಡ್ ಒಂದು ಬೈದಿನಿ ಓ ಮೇಡಮ್ ಇರುತ್ತು ಎರ ಬಾರಿ ಬರ್ಲುಲ್ಲಾರು ಒಂದು ಇನ್ನ ಪುದಾರು ಎನ್ನ ಪುದರೆ ಐಶ್ವರ್ಯ ಇರ್ ಮೆತ್ತನೆ ಮೆತ್ತನೆ ಅದು ಕೇಕ್ ದಲ್ಲ ಕೊಲ್ಲಾರು ಪಣ್ಲೆಕ್ಕ ಇರ್ಲ ಸ್ವೀಟ್ ಉಳ್ಳಾರೆ ಓ ಥ್ಯಾಂಕ್ ಯು ಇರ್ನ ಪುದರ್ ಎನ್ನ ಪುದಾರು ಎ ಡಿ ಏಡಿ ಏಡಿ ಅತ್ತವ್ ತುಂಡು ಬೀಡಿ ಸರ್ ಓ ಏಡಿ ಪಂಡ ದಾದೆ ಅವು ಏಡಿ ಪಂಡ ಅಂಡ ದೂಸು ಪಂಡ ಯಾನ್ ಬುಡ್ಪ ಮನೊಂದಿತ್ತೀನಿ ಸರ್ ಓ ಏಡಿ ಪಂಡ ದಾದೆ ಅವು ಏಡಿ ಪಂಡ ಹಂಗಾರೆ ದೇರ ಬೈಲ್ ಬಂದಿ Wow. ಫ್ಯಾನ್ಸ್ ಪುರ ಎಂಕ್ ಕ್ಲೋಸ್ ಅಂಚದ ಅಂಚ ಲೆಪ್ಪುನ್ ಶಾರ್ಟ್ ಅಂಡ್ ಸ್ವೀಟ್ ಸ್ವೀಟ್ ನೇಮ್ Yeah, yeah. ಏಡಿ Yeah, yeah, yeah. ಏಡಿ ಸ್ವೀಟ್ Ah. ಸರ್ ಓ ಪಲ್ಲಮ್ಮ ಚಾನ್ಸ್ ಕೊರ್ಲೆತ್ತ ಚಾನ್ಸ್ ಕೊರ್ಕಪ್ಪ ಹಾ. ಒಂಜಿ ಮಿನಿಟ್ ಇದೆ ಚಾನ್ಸ್ ಅತ್ತಿ ಒಂಜಿ ಮಿನಿಟ್ ನವೆ ಓ ಇಡಲ್ಲ ದಾದೆ ಒಂದು ಯಾನ್ ಪಂತಿನ ಫೋಟೋ ಬರ ಎಡಿಟಿಂಗ್ ಮಾಡ್ತಾರೆ ರೆಡಿ ಮಾಡ್ದತ್ತ ಮನಿ ಭಟ್ರ ಪಂತ ಹಾ. ಬೋಡಿತ್ತಿನ ಎಡಿಟ್ ಮಲ್ತ್ ಕೊಡ್ತೇರು ಮಲ್ಲ ಮಲ್ಲ ಜನ ಮಲ್ಲ ಮಲ್ಲ ಜನ ರಾಡ್ಯುಂಡು ಎಂಚಾಲ ಮಲ್ತ ಎನ್ನುಲೆ ಹಾ ಇದಕ್ಕೆ ಅವೇ ಅವು ಆ ಎಂಗ್ ಚಾನ್ಸ್ ಕೊರ್ಪು ಜರ ಚಾನ್ಸ್ ಕೊರ್ಕಪ್ಪ ಯಾನ್ ಈತ್ನೆಟ ಏತೇತೋ ಪೊಣ್ಣುಲು ಎನ್ಮಿತ್ತಕ್ಕೆ ಅಂದಪ್ಪ ಅಂದೆ ಆ. ಏತು ಪೊಣ್ಣುಲೇನು ಮಿತ್ತಕಂದರೆ ಈ ತಕುಲ್ ಮತ್ತೆ ಓಲ್ಲೇರು ಅಕ್ಕುಲು పెద్దర పోతారు బట్ అంచేత మీరు పొన్నులను మిత్తుకందరతే అప్పుడు మిత్తు మల్ల మల్ల జన అది మద్మె అది ఇత డెలివరీ పోతారు అంచే ఇరే ఛాన్స్ పొసత ఛాన్స్ కొర్రే ಓಕೆ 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 ಅಂಚ ಬನ್ನಿ ಅಂಚ ಬನ್ನಿ ಸರ್ ಆ ಪಲ್ಲ ದಾಯ್ ತಡ ಮಲ್ಪರು ಆ. ಚಾನ್ಸ್ ಕೊರ್ಲೆತ್ತ ಅಯ್ಯೋ ಈ ರೀನಮ್ನೆ ನೂಲಿನ ತೂನಗ ಮೂಲೆ ಇಡೆಗೆ ಚಾನ್ಸ್ ಕೊರ್ಕಂದ ಅಣ್ಣದ ತಾಲ್ಬನು ಮೂಲ ದುಷ್ಟಿ ಇಲ್ಲಿ ದುಷ್ಟೆ ಹಾ. ಈ ದುಷ್ಟೆ ಇತ್ತಿನೈತಾಂಡ್ ಈಚಿನೊಂದು ಫಿಲ್ಮ್ ಏಜೆನ್ಸಿ పోతే ఏడి అంగన్వాడి అత్త ಪ್ರೊಡ್ಯೂಸರ್ ಪಾತ್ರ ನ ಪಾತ್ರ ನಾಯ್ದಲ್ಲ ಕುಂತೋಡು ಸರ್ ಚಾನ್ಸ್ ಇರ್ ಚಾನ್ಸ್ ಕೊರ್ಪು ಜರ ಇರ್ಗೆ ದಾಲ ಕಾಂಟ್ಯಾಕ್ಟ್ ಇಚ್ಚಂಗ್ ಗೊತ್ತಾಳ ಅಯ್ಯೋ ಮೇಡಮ್ ಇರ್ ದಾದ ಪನ್ಪರ್ರಿ ಎನ್ನ ಬ್ಯಾಕ್ ಗ್ರೌಂಡ್ ಗೊತ್ತಿಜ್ಜಿ ಮೇಡಮ್ ಇರ್ ಮಲ್ಲ ಮಲ್ಲ ಜನಕ್ಕೆಲ್ಲ ಬರೋ ಕಾಂಟ್ಯಾಕ್ಟ್ ಉಂಡು Really? ಯಾ ಮಸ್ತ್ ಸೆಲ್ಫಿ ಇದೆ ಎಂಡ ಬಂಡ ಮಸ್ತ್ ಫೋಟೋಸ್ ಇಜ್ಜಿ ರೀಸೆಂಟ್ ಒಂಜಿ 4 ಫೋಟೋಸ್ ಉಂಡು ಏನ ಫೋಟೋಸ್ ತೋಜಿಪೋ ಪಂಡ ಯಾ ಪಿದೆ ಪೋಪೆತೆ Really? ಅವಳು ಬರೋ ಸೆಲ್ಫಿ ಮಲ್ಲ ಮಲ್ಲ ಜನಕ್ಕಳು ಬರ ಅಂಚ ಓ ಮೈ ಗಾಡ್ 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 Oh my God! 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 ಒಂದು ಮೇಡಮ್ ಏರಿಂದ ಗೊತ್ತಾಯ್ತು ಗೊತ್ತಾ ಅಂಡಿ ಏರಿ ಬರಾಕ್ ಒಬಾಮಾ ಒಬಾಮ ವೈಟ್ ಹೌಸ್ ಫೋಟೋ ತೆಗೆದಿನಿ
ವೈಟ್ ಹೌಸ್ ಕರೆಕ್ಟ್ ಆರ್ ಬಂಡ ಯಾನ್ಲಾರ್ಲ ಬಾರಿ ಕ್ಲೋಸ್ ಎಂಕ್ಲು ಆರ್ ಬಂಡ ಯಾನಡೆ ಫೋನಾಗ ಒಂಜಿ 7 ಅರೇಂಜ್ ಅರ್ನ ಕಾಲ್ ಬತ್ತಾಂಡು ಪಕ್ಕ ಎಂಕ್ಲು ವೈಟ್ ಹೌಸ್ ಉಂಡು ಡಿಮ್ ಲೈಟ್ ದಟ್ಟು ಕುಲ್ಲುಂಡು ಪಕ್ಕ ಯಾನ್ ಏನನೇ ಆರ್ಡರ್ ಮಲ್ಪಾಡು ಆರ್ ಮಾತ್ರ ಬಟನಿಗಟ್ಲೆ ಆರ್ಡರ್ ಮಲ್ಪ ಬಟನಿಗಟ್ಲೆ ಬಂಡ ಬಾರಿ ಇಸ್ತಾರೆ ಕುಡಾಯಿ ವೇಟರ್ ಕಂತ ಇಂಚ ಟೇಬಲ್ ಉಪ್ಪಾಡು ದಿಯರೆಜ್ಜಿ ಜೆತ್ತು ಇಂಚ ನಕ್ಕಿದಾಡಿ ಬಾರಿ ಬಾರಿ ವೈಟ್ ಹೌಸ್ ಬಂಡಿನ ಭಾರತ ಅವು ವಿಧಾನಸೌಧ ಪಾರ್ಲಿಮೆಂಟ್ ಈ ಟೈಟ್ ಹೌಸ್ ఉంది ఎన్నియారందు దాయ మార్లు కట్టుకోరు ವೈಟ್ ಹೌಸ್ ಬಟನಿಗಟ್ಲೆ ಬಂಡ ಯಾನರ ಕ್ಲೋಸ್ ಇಲ್ಲತ ಅಂಚಾರ ಯಾನ್ ಮುಲ್ತಿ ಇಂಡಿಯಾ ಪೋನಗರೆ ಬಟನಿಗಟ್ಲೆ ಬರ ಪತ್ತ ಬಂಡ ಅವಳು ವೈಟ್ ಹೌಸ್ ಮೀಟಿಂಗ್ ಬರೋ ಮುಗಿ ಉಂಡದೆ ಅಪ್ಪಗನೇರೆ ಗಂಜಿದ ವನಸೊಟ್ಟಿಗೆ ಮುಡಿಗುಕ್ಕುದ ಉಪ್ಪಾಡು ಅರೆ ಮುಡಿಗುಕ್ಕುದ ಉಪ್ಪಾಡು ಬಂಡ ಬಾರಿ ಇಷ್ಟ ರೀ ಅಂಚ ಅಂಚ ನೆಕ್ಸ್ಟ್ ಯೂನೋ some selfies oh my god mukulu oh my god you are really very sweet okay I just love these people a lot irege mokulu gottundo eri dane gottante nola tv battu panondipperu correct mokulu tv battu jataka manondipperu correct ala idalage de meer surutar ಓರಾರ ಕುಲೊಂದು ಜಾತಕ ಬುಡ್ಪಾರೆ ಶುರು ಮಾಡ್ತಾರಡ ಇತ್ತಿಲಕ ಪನೊಂದು ಹೋಪಿನ ಸೀದಾ ಬಕ್ಕಾರ್ ಬೆರಿತಾರ ಗುಂಗುರು ಗೊಜಲ್ದಾರ್ ಕೊರ್ಲುಲ್ಲಿರ್ ಜವನಿ ಅರೆಗೆ ಮಾತ್ರ ಪಂಚ ಬಂಡ ಬಾರಿ ಒಂದು ವೇಳೆ ಪಂಚ ತಿಕ್ಕಜಿಂದ ಕೇಂದ್ರ ಜೆತ್ತೊಂದು ವೇಳೆ ಈ ಏರಿಯಾ ಒಂದು ಬಲೆ ಜರ್ಜತೆ ದಾಯ ಮಾರ್ಲ ದಾದಿ ಮುಕ್ಕುಲು ಏರ್ ಬಂದೆಂದರು ಇರೆಗೆ ಮುಕ್ಕುಲ ಪರಿಚಯ ಜತೆ ಇನಿ ಬಲೆ ತೆಲಿಪಾಲಿ ಪಂಪಿನ ಇಂಜಿನ್ ಪೊರ್ಲು ಕಂಟದ ನಿಸ್ವಾರ್ಥದ ವೇದಿಕೆಯನ್ನು ಸೃಷ್ಟಿ ಮಾಡ್ತದೆ ಅವು ಏತೋ ಬಡ ಕಲಾವಿದರ್ನಕ್ಲಿಗೆ ದೇಶ ವಿದೇಶ ಪುಗರ್ತದ ಮಾಲನ್ನು ಸರಮಾಲನ್ನು ಕನಪಾದು ಅಕ್ಲಿಗೆ ಬಾಲದ ಆಶಾ ಕಿರಣ ಆತಿನ ಪ್ರತಿಯೊಂದು ಕಲಾವಿದನ ನಿಜವಾಯಿನ ದೇವೇರಿಯ ಕುಲು ಇರಿಗೆ ಅಕುಲೇರಂಗ್ ಗೊತ್ತುಜ್ಜೆ ಶಿ ಎಂಕಿ ಅಕುಲೇರದಿ ಎಂಕು ಗೊತ್ತುಂಡು ಯಾನಿರೇ ಗೊತ್ತುಂಡು ಜತ್ತು ಇನಾತಿ ಒರಿಯಲ್ಲಿ ಒಂದು ನಂಗೆ ಕುಡಾರ ಬರ್ರೆ ಉಂಡ ಇಡೆಗೆ ನೆಕ್ಸ್ಟ್ ಪಂಡ ಎಂಕ ಒಬ್ಬರು ಕಾಮನ್ ಯೂನೋ ಯಾನ್ ಫೋನ್ ಬರೋಪಾಯ್ತಾ Oh my god so sweet oh my god ಮೇರಿ ಗೊತ್ತಾ ಮೇರಿ ಬಾರಿ ಒಂಜಿ ಸರಳ ಸಜ್ಜನಿಕೆದ ವ್ಯಕ್ತಿ ಜನಕುಲೆಗೆ ಮೇರು ಪಂಡ ಬಾರಿ ಮೇರೆಗೆ ಜನಕುಲ್ ಪಂಡ ಬಾರಿ ಬಾರಿ ಒಂಜಿ ಬೆಸ್ಟ್ ಜನ ಆಂಡ ಈ ಜಂತ ಒಂಜಿ ಪ್ರಾಬ್ಲಮ್ ಉಂಡು 2 ಗಂಟೆ ಬರ್ಪುನ್ 4 ಗಂಟೆ ಪೋಪುನ್ ಏರೊಂದು ಸತೀಶ್ ಪಾಟ್ಲತ ಗೊತ್ತಾಂಡು ದಾನೆ ಅಗಲದಾನೆ ಗುರ್ತೈತಿ ಅಂಕ ಇದಾನೆ ಅರ್ನ ಒಂಜಿ ಕಂಠ ಒಂಜಿ ಭಾಗವತಿಗೆ ಕುಲ್ಲೇರ್ ಪಂದಾಂಡ ಕಂಠತ್ ನಮ್ಮ ಸೊಂಟ ಬಲ್ಲೆನು ಒಂದು ಪಟ್ಲೆರತ್ತ ಆಳ್ವೇರೆ ದಾದೆ ಮಂಗ ಕೊಲೆ ಕಟ್ಟೋದಿಲ್ಲ ಅರ್ನ ಗುರ್ತಜ್ಜಿ ಇನ್ನು ಏತೋ ಬಡ ವಿದ್ಯಾರ್ಥಿನ ಕುಲು ಅಲ್ಪ ಮುಲ್ಪ ಓದರ ಅವಕಾಶದಂತೆ ಇಲ್ಲಿ ಬದುಕ ಮಾರ್ದು ಇಲ್ಲದ ಕುಲು ಏತೋ ಭಂಗ ಬರೋದಿತ್ತಿನ ಪೊರ್ತುಡು ಕಲ್ಪರ ಅವಕಾಶ ಮಲ್ತುಕೊರ್ದು ಇನ್ನು 40,000 ಮಿಕ್ಕಿನ ಜೋಕ್ಲಿಗೆ ಆಳ್ವಾಸ್ ಎಜುಕೇಶನ್ ಫೌಂಡೇಶನ್ ಕಾಲೇಜಿನ ಸಿಸ್ಟಮ್ ಅಲ್ತದು ದೇಶ ವಿದೇಶದ ಪುಗಾರ್ತನ್ ಪಡೆದು ನಮ್ಮ ಪಾಲದ ಹೆಮ್ಮೆದ ಡಾಕ್ಟರ್ ಮೋಹನ್ ಆಳ್ವರೇ ಮೇರೆ ಇನಿ ನಮ್ಮ ಡಾಕ್ಟರ್ ಮೋಹನ್ ಆಳ್ವರ ಊರುರ್ದು ಬೈದಿನ ಕುಲ್ ಪಂಡ್ರೆ ಎಂಕ್ಲಿಗೆ ಮಸ್ತ್ ಪುದರುಂಡಿ ಇದಕ್ಕೆ ಮೇರ್ನ ಪುದರ್ ಗೊತ್ತುಜ್ಜೆ ಶಿ ಈರ್ ದಾದೆ ಮೇಡಮ್ ಈ ಮೇಡಮ್ ಒಂಜಿ ಮಂಗಲ ಕಾಲ್ಪುಂಡು ಎಂಕರ್ನ ಗುರ್ತುಂಡು ಆರ್ ಗುಂಡ ಸೀತೆರತ ಯಾನೋಲ್ಲ ಆರ್ ಸತೀಶ್ ಪಾಟ್ಲ ಅತಿ ಪಂಡ ಯಾನ್ ರೀಸೆಂಟ್ ಅದೇಂಡ ಓಲ್ಸಿ ಫಿಕ್ಸ್ ಬುರಜ್ಜಿ ರೀಸೆಂಟ್ ಒಂಜಿ 2 days ಬ್ಯಾಗ್ ಏನ್ ಡೆಲ್ಲಿ ಪೋದಿತ್ತೆ ಸೊ ಫಿಕ್ಸ್ ಉಂಡು ಆಯ್ತುಲೆ ಯಾನ್ ಮುಲ್ಲ ಜಸ್ಟ್ ಮಿಸ್ಟರ್ ಒಂದು ಇರಿ 2 days ತುಂಬ ಡೆಲ್ಲಿ ಪೋದು ಪುನಃ ದೈದಿನ ಪಿಕ್ಕ ಆರ್ ಯು ಶೂರ್ ಅಬೌಟ್ ದಿಸ್ ಶೂರ್ ವೆರಿ ಶೂರ್ ಹೊರ ತಿರುಗಿ ತೂಲೆಗೆ ಅರೆ ಬಾಬಾ ಯಾವನ್ ತುಯರ ದಾದು ಯಾನೆತ್ತ ಸೆಲ್ಫಿ ದೇಯ್ದಿ ನೀರೆ ಓ ಎತ್ತಿನ ಮಂದಿರ ಮಾರೆ ಮಣಿ ಬಟ್ರಿ ಈರ ಪನ್ಯತೆ ಮಲ್ಲ ಜನಕ್ಕುನೊಟ್ಟು ಪಟ ತೆಪ್ಪಲೆಂದು ಯಾನ್ ಈತ ಮಲ್ಲ ಜನತೊಟ್ಟು ಪಾಡುವರಿಂದ ಎಂದಿಜಿ ಆರೆ ಆತ ಮಲ್ಲ ಜನ ಯಾನ್ ಮೂಲುಲ್ಲ ಜನ
ಒಂದು ಮೇಡಮ್ ಈರ್ ತುಲೆ ಈರ್ ಮುಲ್ಪನೆ ಮಂಗೆ ನೀರು ಈರ್ ಮುಲ್ಪನೆ ಮಂಗೆ ಅವು ಆಕ್ಚುಲಿ ದಾದ ಬನ್ನಗ ಯಾನು 2 days ಬ್ಯಾಕ್ ಡೆಲ್ಲಿ ಹೋದಿತ್ತತೆ ಅವಳು ಗಾಂಧೀಜಿನ ಮೇಣದ ಪ್ರತಿಮೆ ಎತ್ತನ್ ಐತೊಟ್ಟಿಗೆ ದೇದಿನ ಫೋಟೋ ಈರೆಗೆ ತೂದು ಶಾಕ್ ಆಡ ಅಂದತೆ ಎಂಕಲ ಹೊರ ತೂದು ಶಾಕ್ ಯಾವಿಯೇ ಬಲೆ ಇಡಿ ದಾದೆ ನಿಕುಲು ಈತ ಮಲ ವ್ಯಕ್ತಿ ನಕಲ ಓರಿಯನೆಲ್ಲ ಪರಿಚಯ ನಿಕ್ಲೆ ನಿಕುಲು ಪ್ರೊಡ್ಯೂಸರ್ ನಕ್ಲತೆ ಇನ್ನು ಏತೋ ಎಡೆಡ್ಡ ಪ್ರೊಡ್ಯೂಸರ್ ನಕ್ಲು ಉಲ್ಲೇರಿ ಅಂಚಿನ ಎಡೆಡ್ಡ ಪ್ರೊಡ್ಯೂಸರ್ ನಕ್ಲು ನಂಡುಟು ಈರ್ನಂಚಿನ ಕೆಲವು ಕಲ್ವ ಪ್ರೊಡ್ಯೂಸರ್ ನಕ್ಲು ಉಲ್ಲೇರಿ ರಡ್ ಲಾಂಗ್ ಒಂಜಿ ಸಾಂಗ್ ಬ್ಯೂಟಿಫುಲ್ ಸಾಂಗ್ ಬಂಡದ ಲವ್ಸಿನ ಅವು ಒಂದು ತೋಚ್ಪಾದ ಜವನೇರ್ನ ಪೂರ ಪರಿಚಯ ಹಾಲ್ ಮಲ್ತೊಂದುಲ್ಲರು ಅಕ್ಲ ಮನಸ್ಸನ್ನೇ ಹಾಲ್ ಮಲ್ತೊಂದುಲ್ಲರು ಅಂದೇ ನಿಕುಲ್ ಮಲ್ಪನ ಪಿಕ್ಚರ್ ಹತ್ರ ಇನ್ನು ಏತ ಜವನೇರ್ ಹಾಲ ಒಂದುಲ್ಲೇರು ಗೊತ್ತುಂಡೆ ಬೊರ್ಚೇನೆ ಮೆಸೇಜ್ ಕೊಡ್ದು ದಾಯಿಗೆ ನಿಕ್ಲ ಕಿಸೆನ್ ಜಿಂಜಾವರು ಒಂಜಿ ಪಾತೆರ ಬನ್ಪೆ ಯಾನೊಂಜಿ ಪೊಣ್ಣು ಎಂಕ್ಲ ನಿಕ್ಲಂಚಿನ ಪಿಕ್ಚರ್ ಆಕ್ಟಿಂಗ್ ಮಲ್ಪರ ಮಸ್ತ್ ಮನಸ್ಸುಂಡು ಆಂಡಲ ಜನಕ್ಲೆಗೆ ಎಡ್ಡೆಜ್ಜನ ಪಿಕ್ಚರ್ ಸಂಸ್ಕೃತಿ ದಾಂತಿನ ಪಿಕ್ಚರ್ ಈರ್ನಂಚಿನ ಪಿಕ್ಚರ್ ಆಕ್ಟ್ ಮಲ್ಪರ ಖಂಡಿತ ಮನಸ್ಸು ಬೇಜಾರ್ ಮಲ್ಪೊಚ್ಚಿ ಯಾನ್ ಬರ್ಪೆ ಮೇಡಮ್ ಇಂಚು ಮೇಲೆ ಈರ್ ಬಲ್ಲಾಕನ್ನಿ ಲಾಂಗ್ ಸಾಂಗ್ ಎತ್ತಿನ ಪಿಕ್ಚರ್ ಮಾಲ್ತಿದ್ದೆ ಟಾಕೀಸ್ ಜನ ಬೋಡತ್ತೆ ಪ್ರೊಡ್ಯೂಸರ್ ಅಕಲ್ ಪಾರ್ದಿನ ಕಾಸು ಬರೋಡತ್ತೆ ಐದು ಇಂಚ ಪೂರ ಮಂಗ್ಯಗೋಲ ಕಟ್ಟವ್ ನಾತಿ ಬಕ್ಕದಾಲಜ್ಜಿ ಮೇಡಮ್ ಈರ್ ಇತ್ತು ಪೊರ್ಲುಲ್ಲಾರು ತುಯ್ಯರೆ ಈರ್ ನೆಕ್ಸ್ಟ್ ನೇರ ಪಿಕ್ಚರ್ ಎಡ್ಡೆ ದೆಪ್ಪೋರೆ ಜರ್ಪನ್ ಲೆಂಗ್ 100% ದೆಪ್ಪೆ ಮೇಡಮ್ ಈರ್ ಪಣ್ಣ ಪಾತೆರನ್ನ ಆರ್ಟಿಗೆ ಮುಟ್ಟು ನನ್ನ ಪಿಕ್ಚರ್ ಎಡ್ಡೆ ದೆಪ್ಪೋರ ಎಂಟೆ ಪಿಕ್ಚರ್ ದೆಪ್ಪೆನಿ ನನ್ನ ಎನ್ನ ನೆಕ್ಸ್ಟ್ ಪಿಕ್ಚರ್ ದೇಶದ ಬಗ್ಗೆ ನಮ್ಮ ತುಳುನಾಡದ ಬಗ್ಗೆ ವೆರಿ ಗುಡ್ ಆಂಡಲ ಮೇಡಮ್ ಈರು ತುಯ್ಯರೆ ಪುಡ್ಕೆನ ಅದು ಏತು ಶೋಕುಲ್ಲರ್ ಮಾತಿರ್ಲೆ ಪನ್ಪೀರ್ ಇರೆಗೆ ಪಿಕ್ಚರ್ ಚಾನ್ಸ್ ಸಿಕ್ಕಜಾ ಎಂಗೆ ಮಸ್ತ್ ಪಿಕ್ಚರ್ ಚಾನ್ಸ್ ಸಿಕ್ಕದಂಡು ಬಕ್ಕ ದಾದಾಂಡಿ ಎಂಗೆ ಮಸ್ತ್ ಪಿಕ್ಚರ್ ಚಾನ್ಸ್ ಕೊಡ್ತುಲ್ಲೇ ಇದೇರಿ ದಾದಾಂಡಿ ಬಕ್ಕ ಆಂಡ ಯಾನ ಪಿಕ್ಚರ್ ವೈಟ್ಲ ಆಕ್ಟಿಂಗ್ ಮಲ್ದಿನೇ ಅಜ್ಜಿ ಅಯ್ಯೋ ಮೇಡಮ್ ಈರ್ ಬೇಜಾರ್ ಮಲ್ಪಡೆ ಯಾ ಪನ್ಪುನಕ್ಕೇನ್ಲೆ ಯಾನ್ ಆಕ್ಟಿಂಗ್ ಮಲ್ಪನ್ನೆ ಕೊಂಚ ಕಾರಣ ಉಂಡು ದಾದೆ ಎನ್ನ ಮನಸ್ಸಿಡ ಆಘಾತವೈನ ಬೇನುಂಡು ಆ ಬೇನೆ ನಿಕ್ಲಂಚಿನ ಅಂಜೋನಕುಲು ಏಪಗ್ಲು ಅರ್ಥ ಮಲ್ತಾರೆ ಸಾಧ್ಯನೇ ಅಜ್ಜಿ ಯಾನೊರಿ ಪೊಣ್ಣು ಮೇಡಮ್ ಇರ್ನ ಬೇನೆ ಪಂಡ ಎನ್ನ ಬೇನೆ ಎತ್ತಿಲಕ ಇತ್ತ ಇರ್ನ ಬೇಜಾರು ಪೋಡುಂದಾಂಡ ಎಂಜಿ ಬೇಲೆ ಅನ್ಪಗ ಯಾನ್ ಇರಗ ಒಂಜಿ ಕಿಸ್ಕೊರ್ಪೆ ಅವಾಗ ಇರ್ನ ಬೇನೆ ಕಂಪ್ಲೀಟ್ ಪೋಪು ಶುವರಾ ಅಜ್ಜರ್ ಬಂತೀರ್ ಒಂದು ಚಾಲು ಬೆತ್ತಿ ಕುಡಿವೆ ಇಜ್ಜಿ ಎನ್ನ ಬೇಜಾರು ಕಮ್ಮಿ ಆಯ್ಜಿ ಎನ್ನ ಬೇಜಾರು ಕಮ್ಮಿ ಆಯ್ಜಿ ಮೇಡಮ್ ಇರ್ನ ಬೇಜಾರು ನಲ್ಲ ಕಮ್ಮಿ ಆಯ್ಜಿ ಅವಾಗ ನನ್ನೊಂಜಿ ಬೇಲೆ ಅಲ್ಪಗ ಈರೆಂಗ್ ಕಿಸ್ಕೊರ್ಲಿ ಅವಾಗ ಇರ್ನ ಬೇಜಾರು ಪೋಪು ಆರ್ ಯು ಶುವರ್ ಅಂದೆ ಪಂಜನ ತಿಕ್ಕುಡುಂದು ಇಜ್ಜಿ ಎನ್ನ ಬೇಜಾರು ಚೂರ್ಲ ಕಮ್ಮಿ ಆಯ್ಜಿ ಎನ್ನ ಬೇಜಾರು ಕಮ್ಮಿ ಆಪುಲ್ಲ ಅಜ್ಜಿ దాయికి మేడం దాదాండి ఈ తెడ్డెల్లారు మేడం పొర్లోదు గుండు గుండు ఉల్లారు ఇరికి పిచ్చాడు ఛాన్స్ సిక్కిన పనిపారు పక్కదాయ పోయిచారు దాయి పండ ఎన్న పొప్పకి స్టేజ్ಗೆ చిన్న దాద స్టేజ్ಗೆ ఎన్న పొప్పకి స్టేజ్ಗೆ అయ్యో బంగారు దాద స్టేజ్ యాన్ పొన్నేస పాడ్న పాలే ఐ నో ప్రియాజ్ ఓన్లీ ಸುರುಕು ಪೊಲಬ್ ಮಲ್ತಲೆ ಮರುಣೆರ ಮಲ್ದ ರಂಡಲ ಕೊಡರ ಏನಬುದರ್ ವಿಶ್ವನಾಥ್ ಶೆಟ್ಟಿ ತೋಡರ್ ವಿಕ್ರಮ್ ಚಿತ್ರಾಪುರ ವಿಕ್ರಮ್ ರಾಜ್ ಶೆಟ್ಟಿ ಶಿರ್ವ ರಮೇಶ್ ಶೆಟ್ಟಿ ಮಿಜಾರ್ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಎಡಿಟ್ ವಿಶ್ವನಾಥ್ ನಂಜಿ ಪರ್ಫಾರ್ಮೆನ್ಸ್ ವಾಸ್ ದ ಹೈಲೈಟ್ ಆಫ್ ದಿಸ್ ಹೋಲ್ ಥಿಂಗ್ ಬಲೆ ತೆಲಿಪಾಲೆಡ್ ಈ ಪೊಣ್ಣ ವೇಷಡ್ ಸುಮಾರು ಕಲಾವಿದರು ಬರ್ತೀರಿ ಮಾವಿನ ಲಕ್ಷ್ಮೀಶ್ ಸುಮಾರು ಜನ ಈರ್ನ ಜೀವ ಪೊಣ್ಣ ವೇಷಗೆ ಫಿಟ್ಟ ಹತ್ತಡಲ್ಲ ದಿಸ್ ವಾಸ್ ದ ಹೈಲೈಟ್ ಭಾರಿ ಶೋಕ್ ಬಂತದ್ದು ಇಟ್ ವಾಸ್ ವೆರಿ ಗುಡ್ ನಿಖಿಲ್ನ ಕುಡಂಜಿ ಹೈಲೈಟ್ ಇಸ್ ಎ ಕಾಸ್ಟ್ಯೂಮ್ ಪ್ರತಿ ಒರಿಯನ್ನ ಕಾಸ್ಟ್ಯೂಮ್ ವಾಸ್ ಗ್ರೇಟ್ ನಿಖಿಲು ಐಕ್ ತಕ್ಕ ಪಾಡಂದರ ಸ್ಪೆಷಲಿ ವಿಕ್ರಮ್ ಅಂಜಿ ಬೋತ್ ವಿಕ್ರಮ್ಸ್ ಪ್ರೊಡ್ಯೂಸರ್ ಲೆಕ್ಕನೆ ಆ್ಯಂಡ್ ಅವು ನೀಲಿ ಶರ್ಟ್ ಎಲ್ಲೋ ನೀಲಿ ಪ್ಯಾಂಟ್ ಎಲ್ಲೋ ಶರ್ಟ್ ಇವನ್ ದ್ಯಾಟ್ ವಾಸ್ ಕಲರ್ಫುಲ್ ಶೋಕಾತನ್ ನಿಖಿಲ್ನ ಸೀಮ್ಲೆಸ್ ಕಾಮಿಡಿ ವಾಸ್ ದೇರ್ ಕಂಟಿನ್ಯೂಸ್ ಕಾಮಿಡಿ ಇತ್ತನೆ ಜೋರ್ಡು ಹಾಕು ನಂಚಿನ ಇತ್ತು ಚುಂಚ್ ನಂಬರ್ 1 ಸೆಕೆಂಡ್ ನಿಖಿಲ್ನ ಸೀರಿಯಸ್ನೆಸ್ ಕೆಲವು ಜಾಗಡ್ ಬರ್ತನೆ ವಿಚ್ ವಾಸ್ ನಾಟ್ ನೆಸೆಸರಿ
Bale Telipalid, it is more of comedy than seriousness and messages. ಅವು ಸೀರಿಯಸ್ನೆಸ್ ಕಟ್ ಬಂದದ ಅವು ಜಾಗಾಡ್ ನಿಖಲ್ ಕಾಮಿಡಿ ಪಾಡ್ದನ್ನೆಲ್ಲ ಶೋಕಾತು. ಬಟ್ ಓವರ್ ಆಲ್ ಗುಡ್ ಪರ್ಫಾರ್ಮೆನ್ಸ್, ಗುಡ್, ಕೀಪ್ ಇಟ್ ಅಪ್. ಸೋಲ್ಮೇಲು ವಿಜಯಣ್ಣ. I think overall a good act as usual. Vishwanath ಶಿವಣ್ಣ ಪನ್ಲಕ್ಕೇನೆ ಆಸ್ ಅ ಗರ್ಲ್ ಭಾರಿ ಪೊಡ್ಲುಡ್ ಆ್ಯಕ್ಟಿಂಗ್ ಬಂತದ. ವೆರಿ ಗುಡ್ ಆ್ಯಕ್ಟಿಂಗ್, ಗುಡ್ ಮೇಕಪ್ ಆಲ್ಸೋ. ಭಾರಿ ಬುಲ್ದು ತೋಜು, ಕೈತ ಕಲರ್ ಬೇರೆ, ಮೋನದ ಕಲರ್ ಬೇರೆ ತೋಜು. ಇಟ್ ಶೋಸ್ ದ್ಯಾಟ್ ಮೇಕಪ್ ಭಾರಿ ಪೊಡ್ಲ ಆತಂದು. ఒక ನಮ್ಮ ಮೇಕಪ್ ಮ್ಯಾನ್ಲರ ಐ ಲೈಕ್ ಯುವರ್ ಶರ್ಟ್ ಅಂಡ್ ಇನ್ನು ಆ್ಯಕ್ಟಿಂಗ್ ಲೈಕ್ ಅತಂದು ಆಲ್ ಫೋರ್ ಆ್ಯಕ್ಟಿಂಗ್ ಆಸ್ ವೆರಿ ಗುಡ್. ಸ್ಕ್ರಿಪ್ಟ್ ವಾಸ್ ಆಲ್ಸೋ ಗುಡ್. ನೆಟ್ ಸ್ಕ್ರಿಪ್ಟೆಡ್ ನಲ್ಲ ನಿಕಲ್ಲು ಒಂಚೂರು ಪಂಚಸ್ ಬಿದ್ದ ದೇದೋಲಿ, ಒಂಚೂರು 4 ಪಂಚಸ್ ಸ್ಟ್ರಾಂಗ್ ಪಂಚ್ ಇತ್ತಲ್ಲ, ನೆಕ್ಕೊಂಜಿ ಬಿರಿಯಾನಿಗೆ ಉಪ್ಪು ಪಾಡ್ಲಕ್ಕ ರುಚಿ ಬರ್ಪು ಅಂಚೆ ಹಾಪು ನಾವು. ಸೊ ಐ ಥಿಂಕ್ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್, ಬಟ್ ಪಂಚಸ್ ಒಂಚೂರು ಕಮ್ಮಿ ಇತ್ತು, ಸಾಲಿಡ್ ಪಂಚಸ್. ನಿಕಲ್ ಟ್ಯಾಲೆಂಟ್ ಉಂಟು ಎನ್ನ ಲೆಕ್ಕೋಡು. ಯು ಗಾಟ್ ವೆರಿ ಗುಡ್ ಟ್ಯಾಲೆಂಟ್, ಯು ಮಸ್ಟ್ ಮೇಕ್ ಯೂಸ್ ಆಫ್ ದ್ಯಾಟ್. ನಿಕಲ್ ಏದಿನ ತುಂಬ ಒಂದು ಪ್ರಾಕ್ಟೀಸ್ ಮಾಡ್ತೀನಿ, ಒಂದೇನು ದಿನ ತುಂಬ ಪ್ರಾಕ್ಟೀಸ್ ಮಾಡ್ತೀನಿ. 1 week ಅತ್ತೆ. ಓಕೆ, 1 week ಆಲ್ಸೋ ಇಸ್ ಗುಡ್. ಬಟ್ ನಲ್ಲ ನಿಕ್ಲಿಗೆ ಟೈಮ್ ದಿಕ್ಕಂಡು ಒಂಚೂರು ಸ್ಕ್ರಿಪ್ಟ್ ರಪಕ ಬರೋದು ಐಟಿ ಇಂಪ್ರೂವ್ ಅಂತಂದು ಪ್ರಾಕ್ಟೀಸ್ ಬಂದದ್ದು ಒಪ್ಪನಾಗ ಇಂಪ್ರೂವ್ ಆನಾಗ ನಿಕಲ್ ಪಂಚಸ್ ಆಟೋಮೆಟಿಕ್ ಪಾಡೋರು ಇಟ್ಟು ಅದಕ್ಕೆ ಪ್ರಾಕ್ಟೀಸ್ ಕಮ್ಮಿ ಆಗ್ತಾನೆ ಎಲ್ಲ ಲೆಕ್ಕೋಡು. ಸೊ ಪ್ಲೀಸ್ ವರ್ಕ್ ಆನ್ ದ್ಯಾಟ್. ಯು ಹ್ಯಾವ್ ಟು ಬಿ ಸ್ಟಾರ್ಸ್. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್. ಸೋಲ್ಮೇಲು ಬಲಿ ತೆಲಿಪಲೆ ಕುಸಲ್ದ ಪಂತದ ಎಸಲ್ ನಾಲ್ತ ಈ ಸಂಚಿಡ್ಲ ಸುಮಾರು ಜಂತ ಸಹಕಾರಂಡು ಮರ್ಗಿಲ್ದ ಸಹಕಾರ ಕೊಡ್ತೀರಿ. ಇಮೇಜ್ ಟವರ್ಸ್ ಅಂಚನೆ ಮದರ್ ಪ್ಯಾಲೇಸ್ ಅಂಚನೆ VK ಫರ್ನಿಚರ್ಸ್, ಆಸಿಡ್ ಔಟ್ ಟೆಕ್ನಿಕಾ ಇಂಡಸ್ಟ್ರೀಸ್ ಅಂಚನೆ ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್, ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್, BA ಪ್ಲೈವುಡ್, ಮೆರಿಡಿಯನ್ ಬೇ ರಿಸಾರ್ಟ್ ಅಂಡ್ ಸ್ಪಾ, VS ವೆಂಚರ್ಸ್ ಮುಖಲ ಮಾತ ಸಹಕಾರನು ನೆರವರಿಕೆ ಮಲ್ತೊಂದು ತೂಯಿನ ನಿಕಲೆಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರ ಪೀಟೋಡು ಕೊಲೊಂದು ಎಡ್ಡೆ ರೀತಿಯ ತೀರ್ಪುನು ಕೊರೆಂಚಿತಿನ 2 ಜನ ತೀರ್ಪುಗಾರರೆಗಳ ಸೊಲ್ಮೆನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ ಸೊಲ್ಮೆನ್ ಪನೊಂದು ಇನಿತೆ ಹೇಗಿಡ್ದಾಗತ್ತೊಂದುಪ್ಪ ಕಾತೊಂದುಪ್ಪಲೆ ನನ್ನ ದುಂಬದ ಹೇಗಿಡ್ ಕೊಡಲಾತ ಕುಸಲ್ದ ಕಲಾವಿದರು ಬರಲೇರೆ ಆತನೆಟ್ಟ ಮಾತ್ರೆಗಳ ಸೊಲ್ಮೆನ್